ಸೀತಾ, ಸೀತಾ, ಪಿದಾಯಿ ಬಲ ಮಗ. ಮೂಲು ಅಲ್ಲೇ ನಡೆಯಲಾಗಿದೆ. ರಾಘವೇಂದ್ರ, ರಾಘವೇಂದ್ರ, ಅಂಚಿನೆ ಈಗ ಗುಡಿನಿಲ್ಲ. ರಾಜಲಕ್ಷ್ಮಿ. ರಾಘವೇಂದ್ರ, ಓ ರಾಘವೇಂದ್ರ, ಎಂಗಿನಿ ಬಾರಿ ಖುಷಿ ದಿನ, ಬಾರಿ ಖುಷಿ ಕೊಂಡ, ಬಾರಿ ಖುಷಿ. ಎನ್ನ ಜೀವನಡೆ ಬಾರಿ ಸಂತೋಷ ದಿನ. ಯಾಕಂಡ ಎನ್ನ ಮಗೆ ಕೃಷ್ಣೆ ಈ ಸೀತನು ಮದ್ವೆ ಆವೊಂದಿಲ್ಲ. ಈತನೆಟ್ಟ ಕೃಷ್ಣೆ ವತ್ಸಲನ ಪ್ರೀತಿ ಮಾತ್ರ ನಾಟಕ ಮಾಡ್ತೀನ. ಅಂದ್ರೆ ದಯದೀದಿಯನ್ನ ತಪ್ಪಾಂಡು ಯಾದನ ದುಂಬುಲೆತ್ತೆ ಪ್ರೀತಿ ಮಲ್ಪುನ ನಾಟಕ ಮಂತೆ. ಅಂಡ ಆನೆ ಆನೆ ಬ್ಯಾಂಗ್ಳೂರು ಹೋದುಕುನಗ ಸೀತಾನ ಮದ್ಮೆ. ಇತ್ತೆ ಮಾತೆಲ್ಲ ಕೇನೇರು, ಈ ಪೊಣ್ಣು ಏರು, ಈ ಪೊಣ್ಣು ಏರು. ಐತಿ ಇನಿ ಸ್ಪಷ್ಟವಾಯಿನ ಉತ್ತರ ಕೊರಡು ಬಂದ್ರೆ ಯಾನೆ ಈ ಸೀತಾನ ಮದ್ಮೆ ಒಂದು ಹೊಸಲ ಈ ಉತ್ತೊಡೆ ಈ ಈ ಮದ್ಮೆಗೆ ಖಂಡಿತವಾಗ್ಲ ಬೋಡು. ಇದು ಮಾತೆಲ್ಲ ಕೇನುವಂತೆ, ಈ ಪೊಣ್ಣು ಏರು, ಈ ಪೊಣ್ಣು ಏರು ಬಂದು. ಐಕ್ ಇನಿ ಯಾನು ಸೀತನ ಕೆಕ್ಕಿಲಗ ಕರಿಮಣಿ ಕಟ್ಟದೆ ಅದೇನು ಬೊಡೆದಿ ಪಂದು ಸ್ವೀಕಾರ ಮಾಡ್ಕೊಡುದು. ಬಲ ಸೀತಾ, ಬಲ ಬಲ ಸೀತಾ, ಇನಿ ಯಾನ್ ನಿನ್ನನ್ನು ಬೊಡೆದಿ ಪಂದು ಸ್ವೀಕಾರ ಮಲ್ಪುವೆ. ಬಲ ಸೀತಾ. ನಕ್ಕಿಯನ್ನು ಒಪ್ಪಿಗೆ ಇಜ್ಜಿ. ಎಂಕ್ ರಡ್ಡ್ ಸರಿ ಮದ್ಮೆ ಆವರೆ ಇಷ್ಟ ಇಜ್ಜಿ. ಸೀತಾ, ಬೇಗಮ್ಮ. ನಿಕ್ಕುಲಾನಿ ಬ್ಯಾಂಗ್ಳೂರು ಮದ್ವೆ ಆನಗ ನಿಕ್ಲೆಗ್ ಆಶೀರ್ವಾದ ಮಲ್ಪರೆ ಏರ್ಲ ಇಜ್ಜಾಂಡ್. ಅಂಡ ಎನ್ನ ಬಗ ಕೊಂಚ ಆಶೀರ್ವಾದ, ಕುಟುಂಬದಕ್ಕಲು, ಗುರು ಹಿರಿಯರು ಅಂಚನೆ ಮೂರ್ತಾಕಲು ಎದುರು ನಿಕ್ಕ ತಾಳಿ ಕಟ್ಟೋಡು ಬಂದು. ಐಕೋಸ್ಕರ ಮಗ, ನಿಕ್ಕ ಕೃಷ್ಣನಿಗೆ ತಾಳಿ ಕಟ್ಟೊಂದಿಲ್ಲ. ಅಂದು ಸೀತಾ, ಆನಿ ನಮ್ಮ ಬ್ಯಾಂಗ್ಳೂರು ಮದ್ಮೆನಾಗ ಒಬ್ಬರು ಏರ್ಲ ಎತ್ತಿದ್ದೇನೆ. ಒಬ್ಬ ಬಲ್ಲಕ್ಕನೆ ಮದ್ಮೆಗೆ ಹಿರಿಯ ಕಾಲನ ಆಶೀರ್ವಾದ ಆಗ್ತದ. ಅವು ಬಾರಿ ಎಣ್ಣೆಗೆ. ಬಲ ಸೀತಾ, ಬಲ, ಎದುರು ಬಲ ಸೀತಾ. ಇಜ್ಜಿ. ಮೇರೆನ್ನ ಗಂಡನೇ ಅತ್ತೆ. ಮೇರೆಂಗ್ ತಾಳಿ ಕಟ್ಟಿದಿಜೆರ್. ಎನ್ನ ಗಂಡನೇ ಬೇತೆನೆ ಉಲ್ಲೆರ್. ಎನ್ನ ಗಂಡನೇ ಬೆಂಗಳೂರು ಉಲ್ಲೆರ್. ಮೇರೆನ್ನ ಗಂಡನೇ ಅತ್ತೆ. ನಾದ ಬರೋದಿಲ್ಲ ಸೀತಾ, ಕೃಷ್ಣೇ ನಿನ್ನ ಕಂಡನತ್ತ. ಒಕ್ಕ ದಾಯಗ ಮಗ, ಮುಕ್ತ ಮನಸ್ಸು ಎನ್ನ ಮಗನ ಜೀವನಡು ನಾಟಕ ಗೊಬ್ಬಿಯ. ಈ ನಾಟಕಕ್ಕೂ ಕಾರಣ ಯಾರು? ಈ ಯಾರು? ಪನ್ಪೆ. ಪನ್ಪೆ. ಎನ್ನ ಪುದರ್ ಸೀತಾ. ಎಂಕ್ 4 ವರ್ಷ ಪಿರವು ಮದ್ಮೆ ಆದ್ ಬೆಂಗಳೂರು ಪೋಯೆ. ಎಲ್ಲ ಎನ್ನ ಕಡಲಿಲ್ಲ ಕೂಲಿ ಬೇಲೆ ಮಲ್ತ್ ದಿನಗೆತ್ತೊಂದಿತ್ತ. ಒಂಜಿ ದಿನ ಬೇಲೆ ಮಲ್ತ್ ಪಿರ ಬನ್ನಗ ಆಕ್ಸಿಡೆಂಟ್ ಆಂಡ್. ಆಕ್ಸಿಡೆಂಟ್ ಆದ್ ಸೀರಿಯಸ್ ಆದಿತ್ತಿನ ಕಣ್ಣು ಏರ್ಲ ಆಸ್ಪತ್ರೆ ಸೇರಾಜೇರು. ಆ ಪೊರ್ತುಡು ದೇವರ ಲೆಕ್ಕ ಬತ್ತಿನ ಕೃಷ್ಣೆ ಆಸ್ಪತ್ರೆ ಸೇರಾಯರು. ನಾನೇ ಮೇರ್ನ ಗುಟ್ಟಾಡಿ ಆತೆ ತಂದೆ ತನ್ನ ಕೈ ಕಟ್ಟಿ 2000 ರೂಪಾಯಿ ಕೊಡ್ದು ತನ್ನ ಮುರುಗು ಪೋಯರು. ಎನ್ನ ಕಡನಗ ಆಕ್ಸಿಡೆಂಟ್ ಮಾಡ್ತಿನ ಕಾರು ಬೇಕು ಏನಾಗ್ತದೆ. ಇನ್ನ ಬಿಡದಿ ರಾಜಲಕ್ಷ್ಮಿ ಅವೇನು ಧರ್ಮೆ ಬಿಡೋದಿತ್ತೇರು. ಇನ್ನು ಖಾತಾ ನಂಬರ್ ನೆನಪಿಟ್ಟಳು. ಪೊಲೀಸ್ ಕಂಪ್ಲೇಂಟ್ ಕೊರಿಯ ಅಂತ ದಾಲ ಪ್ರಯೋಜನ ಆಯ್ತು. ಸೀರಿಯಸ್ ಆದಿತ್ತಿನ ಎನ್ನ ಕಡನನ್ನು ಒರಿಪದಂಡ 2 ಲಕ್ಷ ಬೋರ್ಡ್ ಬಂದು ಡಾಕ್ಟರ್ ಬಂದಿರು. ಒಂಜಿ ಕೊಡ್ತದ ನುಪ್ಪುಗಾದು ಕೂಲಿ ಬೇಲೆ ಬರ್ತೀಯಾನು 2 ಲಕ್ಷ ಕಟ್ಟಿದು ಬಂತು. ಆ ಪೊರ್ತುಡು ಧರ್ಮೇಲ ರಾಜಲಕ್ಷ್ಮಿಲ ಆಸ್ಪತ್ರೆಗೆ ಬರ್ತೀರು. ಕಣ್ಣು ಲೆಕ್ಕಕ್ಕೆ ಎಂದ ಪಂಡ 4 ಲಕ್ಷ ರೂಪಾಯಿ ಕೊರ್ಪ ಬಂದಿರು. ಮಾಂಗಲ್ಯ. ಒಪ್ಪುನ ಎನ್ನ ಧರ್ಮ ಆದಿತ್ತಡು. ಈಗ ಕಾಸ್ದಾಗತ್ಯ ಮಸ್ತ್ ಇತ್ತಡು. ಯಾನು ಅದು ಪಲ್ಲಕ್ಕೆ ಕೇನೋಡಾಡು. ಅಂಡ ರಕ್ತ ಕಾರಣ ಯಾನತ್ತು ಈನೆ ಬಿಡದಿ ರಾಜಲಕ್ಷ್ಮಿ. ರಾಜಲಕ್ಷ್ಮಿ ತುಂಬಾಲಯ ಈ ಮಾತಿನ ನಾಟಕ ಮಾಡ್ದಾದ್ರ ಕೃಷ್ಣನ ಪ್ರೀತಿಯ ಸುಳ್ಳು ಬಂದಂಗೆ ಇರವಜಿ ಪಣ್ಣಯ್ಯ ಒಣ್ಣ ಜಾತಿಗೆ ಅವಮಾನ. ನಿನ್ನ ಬುಡಿದಿ ಬದಲಾಯಲು ಬಂದು ಭಾರಿ ಖುಷಿ ಇಷ್ಟೆ. ಈ ಬದಲಾಪುಜಯ ಈ ಬದಲಾಯ್ತ ಮರ್ಯಾದೆ ಪಡೋದಿಲ್ಲ. ನನ್ನ ನಿಕ್ಕ ಮುಲ್ಪ ಜಾಗತಿ ನನ್ನ ತಪ್ಪಾಗಿ ನಿನ್ನನ್ನು ಮಾಫ್ ಮಾಡ್ಕೊಳ್ಳಿ. ಎನ್ನ ತಪ್ಪು ಮಾಡುವ ಸಲ, ಎನ್ನ ತಪ್ಪು ಮಾಡುವ ಸಲ, ಇಲ್ಲಾಂದ್ರೆ ನನ್ನನ್ನು ಮಾಫ್ ಮಾಡ್ಕುವ ಸಲ, ಮಾಫ್ ಮಾಡ್ಕುವ ಸಲ. ನಿನ್ನನ್ನು ಕ್ಷಮಿಸೋಣ. ನಿನ್ನ ಅಕ್ಕ ಇನಿ ಅಂತೇಳಿ ಎಲ್ಲೆ ತಕ್ಕ ಪಕ್ಕದ ನಡೆ ಮೂರು ಬಂದ ಎನ್ನಿದ್ದೆ ಅದೇ ದಾದ ಬಂತ. ನಾನೇ ಮಾತಾ ಬಾರಿ ಖುಷಿ. ಏನ್ ನನ್ನ ಜೀವನ ಅಂಟಿ ಕೊಡ್ಲ ಒಂದು ಯಾನ ಅಲ್ಲೆಲ್ಲ ಸೇರ್ಸ್ ಮಾಡ್ತೀನಿ ನಾಟಕ. ಹಾ, ಎಂತ ಸೂತ್ರಧಾರಿ ಯಾನೆ. ಗೋವಿಂದ ದಾದ ಬರೋದಿಲ್ಲ. ಅಂದ್ರೆ ಹಾಗಾದ್ರೆ ತುಳುನಾಡ ಸಂಸ್ಕೃತಿ ಒಂಜಿ ಪೊನ್ನನ ಕಂಟೆ ಒಂಜಿ ಕರಿಮಣಿ ಇತ್ತನ್ನಾಂಡ ಕುಡೊಂಜಿ ಕರಿಮಣಿಗೆ ಏಪಲಾಲು ಬಯಕು ಐಕ್ ಅದು ಯಾನ್ ಅನ್ನೆಲ್ಲ ಸೇರ್ದು ನಾಟಕ ಮಾಡ್ತ. ಈಗ ಏರ್ಲ ಆಯ್ ಬನ್ನಿ ಅನ್ನ ಚೇಂಜ್ ಆದ್ ಒಂಜಿ ತೆರಿನಕ್ಲು ಒಂಜಿ ಪಾತೆರ ಬಂತೇರು ಕಣ್ಣಾರೆ ಕಂಡರು ಪರಂಪರಿಸಿ ನೋಡು. ಆ ಏತ್ ಸರಿ ಪಂಡಲ ನಿಕಲ್ ಚೇಂಜ್ ಅಲ್ಲವೇ ಐಕ್ ಕೂಡ ಅದೇ ಇಂಕ ನಾಟಕ ಮಾಡ್ತ. ನೆತ್ತ ಮೇಯ್ನು ವಿಲಾನ್ ಏರ್ ಕುಡೊಂಜಿ ವಿಲಾನ್ ಧರ್ಮಿ ಮೊದಲು ಕಾರ್ ಆಕ್ಸಿಡೆಂಟ್ ಮಾಡ್ತಿನ ನಂಬರ್ ಗೊತ್ತೊಂದು ಪೊಲೀಸ್ ತಗ ನಾಡೋ ಬತ್ತಿತ್ತು. ಎಂಕ್ ಪೂರ ವಿಷಯ ಗೊತ್ತಿತ್ತೆ ಮಾತ್ರ ಆ್ಯಂಡ್ ಅಡ್ರೆಸ್ ಬಂಡೆ ಆ್ಯಂಡ್ ಅರೆಸ್ಟ್ ಮಾಡ್ಬೇಕು ನನ್ನ ಹೊಡಿತೀನಿ ಮೇರು ಮಾತ್ರ. ಮಲ್ಲಾದಿಗೆ ಮಲ್ಲಾದಿಗೆ ಬಂದು ಮಲ್ಲಕುಲು ಮಲ್ತಿನಾಂಡಲ ದಾದ ಪ್ರೀತಿ ಕನ್ನಡ ಕೊಟ್ಟುದು ಉಡಲು ಸೇರುದು ಅಂಡ ಎನ್ನ ಬೊಕ್ಕ ವಸಲನ ಕಲ್ಮಶದಾಂತಿನ ಪ್ರೀತಿಗೆ ಕಲಂಕ ಕಂತಾರತೆ. ಸುಳ್ಳೆ, ಇದು ಎಂಕ ಕ್ಷಮೆ ಕರುಡೈನಿ. ಯಾನ್ನಿಕನ ಜೀವನ ಗೊಬ್ಬಿನ ಚೆಲ್ಲಾಟ ಗೊಬ್ಬಿನ ಅಲಿಯಾನು ದಯವಿಟ್ಟು ಎಂಕ ಕ್ಷಮೆ ಕೊರ್ಲೆ. ಲಕ್ಕಪ್ಪ ಲಕ್ಕ, ಈ ನಿನ್ನ ಸ್ವಾರ್ಥಕ್ಕೂ ಮಲ್ತಿನತ್ತೆ ನಿಕ್ ಖಂಡಿತವಾದ ಕ್ಷಮೆ ಉಂಟು. ಬಲ ವಸಲ ಬಲ, ಈ ದೇವರ ಕತ್ತಿನ ಕೃಷ್ಣನ ಪ್ರೀತಿ ಮಾಡ್ತ ನಿಗುಲು ಏಪಲ ತೆತ್ತು ಮಲ್ತದ್ದು ಖುಷಿಟೇ ಇರ್ತು. ಎನ್ನ ಕತೆಗೆ ಯಾನಿನಿ ಅಂಚೆ ಕೊರನು ಯಾನ್ ಬರ್ಪೆ. ಬಾನೋಡೊಂಜಿ ಬೊಳ್ಳಿ ಸಾಲು ಮಿನ್ಕೊಂದುಂಡು ತೂಲೆ ಪಟಾಯಿದನೆ ಸರ. ಮತ್ತು ಕ್ವಾರ ಬಲ್ಲಿ ಮಗ ಮಂಗಲಿತ್ತಿದೆ. ಈ ಮುಲ್ಪನೆ ಕೊಡು ಮಗ, ಮುಲ್ಪನೆ ಕೊಡು. ಮಸ್ತ್ ಖುಷಿ ಆಯ್ತು. ಇದು ಎಲ್ಲ ಗಣನೆ ಮಲ್ಲರ ಆರೋಟ ಎನ್ನ ಧರ್ಮ ಚಾದು ಅರೋಟೆ ಉಪ್ಪು ಯಾನ್ ಬರ್ಪೆ. ಹಾ ಮನರ ಬರ್ಪೆ. ಮಗ ನಿಗುಲೇನ ಕೇಂದ್ರ ಬನ್ನಿ ಪೊಣ್ಣು ಏನು ಬಂದು. ಬಾನೋಡೊಂಜಿ ಬೊಳ್ಳಿ ಸಾಲು ಮಿಂಕೊಂದುಂಡು ತೂಲೆ ಪಟಾಯಿದನೆ ಸರ ಇಂಪಾಡು ಪನ್ನೆ ತುಳುನಾಡ ಸಿರಿದೇವಿ.